ಸರ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಟ್ಯೂಸ್ಡೇ ಬಯ್ಯ ಅನಾಗ ಸ್ಟಾರ್ಟ್ ಮಾಡ್ತಿದ್ದಿನ ವ್ಲಾಗ್ ಒಂದು ದಾದೆ ಗೊತ್ತುಂಡೆ ಮೇರ್ ದಿನ ಆಫೀಸ್ ಹಿಡ್ದು ಬತ್ತಿ ಬೊಕ್ಕ ಒಂತೆ ಪೊರ್ ತಾಯಿ ಬೊಕ್ಕ ಖುಷಿ ಒಂಜ ವಾಕಿಂಗ್ ಲೆತ್ತೊನ್ ಕೊನಪೇರ ಇಜಿನ ಬೈಕ್ ಒಂಜಿ ರೌಂಡ್ ಲೆತ್ತೊನ್ ಕೊನಪೇರ ಅವೇ ಇನಿ ಇತ್ತೇನೆ ಗೊತ್ತಾತಂಡು ಓಕೆ ಮೇರೆ ನಾನು ಬೈಕ್ ಲೆತ್ತೊನ್ ಕೊನೊಂದುಲ್ಲೆರಂದು ಆಯ್ತ ತೂಲೆ ಅವು ಎಂಚೋ ಗೊಬ್ಬುನಂದು ಪ್ರತಿ ದಿನಲ ಲೆತ್ತ ಕೊನೊಂಡಲ ಅವು ಫುಲ್ ಎಕ್ಸೈಟ್ಮೆಂಟ್ ಉಡೆ ಒಪ್ಪುಂಡು ಯಾನಂತೂ ಆ ವಾಕಿಂಗ್ ಅಥವಾ ಒಂಜಿ ಬೈಕ್ ರೌಂಡ್ ಪೋಪುನ ಹೆಂಗೆ ಗೊತ್ತಾಂಡ ಓಲ್ ದಾದ ಬೇಲೆ ಮಲ್ತೊಂದಿತ್ತನಲ್ಲ ಪಾರ್ ಬತ್ತದು ಏನು ತೂಪೆ ಹೆಂಗೆ ಒಂಜಿ ಫುಲ್ ದಾದ ಬಂದ್ಪೇರಿ ಕೊಂಡಟ ಹಾಪುಂಡು ಒಂಜಿ ಥರ ಖುಷಿ ಹಾಪುಂಡು ಮನಸ್ಸಿಗೆ ಅವಳ ಟ್ಯೂಸ್ಡೇ ಬಯ್ಯ ಅಂತೂ ಹೆಂಗೆ ಸತ್ಯ ಬಂದ್ಪೆ ಕೆಲವೊಂಜಿ ವಿಡಿಯೋ ಮಲ್ದಿಜಿಯಾನು ಒಂದೇನು ತೂದು ಸರಿ ತೆಲ್ತೆ ಎನ್ನ ಕಣ್ಣು ಹಿಡಿ ನೀರು ಚೆಂಚದಿತ್ತುಂಡು ಅವತ್ತೆ ತೂಲಿ ಇತ್ತೆ ಏನು ವಾಯ್ಸ್ ಓವರ್ ಕೊರ್ನಾಗಲ್ಲ ಹಿಂಗೆ ತೆಲ್ಕೆ ಬರೋದು ನಾವೇನು ತೂನಾಗ. ದಿಸ್ ಇಸ್ ಅವರ್ ಸ್ವೀಟ್ ಖುಷಿ. ಸ್ಟಾರ್ಟ್ ಆಗ್ತದೆ God, seriously. संकाशगौरंगभीरम् मनोभूतकोटि प्रभाश्री शरीरम् ಓಕೆ ಹಾಯ್ ಬಳ್ಳಿ ಹಾಕೊಂಡು ಒಡೆ ಹಾಯ್ ಇನ್ನಿತ್ತ ವೀಡಿಯೋ ಎಂಚ ಸ್ಟಾರ್ಟ್ ಆಗ್ತಂಡು ನಾನು ಎಡಿಟ್ ಮಾಡ್ಕೊಂಡಾಗ ಹಿಂಗೆ ಗೊತ್ತಾಗೋಡು ಎಂಚ ಸ್ಟಾರ್ಟ್ ಮಾಡ್ತದೆ ಅಂದೇ ಗೊತ್ತು ಜಂಕ್ ಓ ಮೇ ಬಿ ಖುಷಿನ ವೀಡಿಯೋದು ಸ್ಟಾರ್ಟ್ ಆಗ್ತಾನ ಅಂದ ಜಂಕ್
ಮಲ್ತೊಂದಿಪ್ಪೈತೆ ವಿಡಿಯೋ ಏನು ದಾದ ಕ್ಯಾಪ್ಚರ್ ಮಾಡ್ತಿದ್ದೆ ದಾದ ಪಾತಿರ್ದೆ ಅಂದರೆ ಎಂಕೆ ಗೊತ್ತು ಪುಜಿ ಅಲ್ಲಿ ತಯಾರಿ ಪಾಡ್ರೆ ಬತ್ತೆ ಒಂಜಿ ಲೋಟ ಪೊರ್ಚ ಅಂದಿಡು ದಾಯ ಪಂಡ ಒಂಚೂರು ನುಪ್ಪುರಿದಡು ಬೊಕ್ಕ ಪೂರಿ ಉಂಡು ಕಾಣೆದ ಅಂಚನೆ ಉಂಡು ಯಾನ್ ಇನ್ನೊಂದು ಲ್ಯಾನ್ ಪೂರಿ ತಿನ್ಪೆ ಅಂದಿಜಿ ನಾವು ವೇಸ್ಟ್ ಹಾಕೊಂಡು ಮುಕ್ಕಾಲು ಲೋಟೆ ಪಾಡಿ ಎತ್ತೆ ಕುಕ್ಕರ್ ಗಾರಿ ಓರ ಅಯ್ಯೋ ಲೋಟೆ ಅವ್ರಿಗೆ ಮೂಲೆ ಪಾತೆರು ಒಂದು ಬೆಲೆ ಮಲ್ತಂದ್ರೆ ಇಂಚನೆ ಹಾಕೋದು ಅರಿಪಾಡಿ ನಾನು ಬೇಗ ಒಂದು ದೆಕ್ಕದು ವಾಶ್ ಮಾಡ್ತಿದ್ದು ಗ್ಯಾಸ್ ಹಿಡಿದು ಬಿಟ್ಟೆ ಉಪ್ಪು ಹಾಕೊಂಡು ವಾಯ್ಬುಕ್ಕ ಬಸರಿ ಸಾರು ಕಾಣಿದ ಬೆಚ್ಚ ಮಲ್ಪರೆ ಉಂಡು ಆ್ಯಂಡ್ ವಾಟ್ ಓಕೆ ಫ್ರಿಜ್ ಹಿಡ್ದು ಫಿಶ್ ಮಸಾಲ ತಾಗದಿನ ಫಿಶ್ ಉಂಡು ಅವು ಪಿದೈದಿತ್ತೆ ಅವು ಫ್ರೈ ಮಲ್ಪರೆ ಉಂಡು ಬಟ್ ಅವು ಫ್ರೈ ಮಲ್ಪರೆ ಲೇಟ್ ಉಂಡು 9:30 ನನ್ನ ಹಸ್ಬೆಂಡ್ ಮನಸ್ಸು ಕುಲ್ಲರೆ ಆನಾಗ ಅವೇನು ಬೆಚ್ಚ ಕೈತ್ಕೊಂಡು ಎಡ್ಡೆ ಹಾಕೊಂಡತ್ತೆ ಅಪ್ಪಾಗ ಫ್ರೈ ಮಲ್ಪೆ ಬೊಕ್ಕ ತನಿಷನ್ ಓದಾರೆ ಕುಲ್ಲಾದೆ ದಾಯಪಂಡ ನೆಕ್ಸ್ಟ್ ಮಂತ್ 8th ದಿಂಗ್ಶಿ ಟೆಸ್ಟ್ ನಿಕಲೆಗೆ ಪಂತೈತೆ ಅಂಚ ಓದುನ ಕಾರ್ಯಕ್ರಮ ಒಂದುಂಡು ದಾದ ಮಲ್ಪ ಫಸ್ಟೇ ಪಂತೈತೆ ಫಸ್ಟ್ ದಿಂಗ್ಶನೇ ಓದೋಡು ಒಂದು ಅಂಚ ಕನ್ವಿನ್ಸ್ ಆತೆ ಓಕೆ ಪಂತೆ ಅವು ಕಾರಣಕ್ಕೋಸ್ಕರ ಓಕೆ ಪಂತಿನಿಗೋಸ್ಕರ ದಾಲ ಕಿರಿಕಿರಿ ಮಲ್ಪಂದೆ ಕುಲ್ಲುವೆ ಓದರೆ ಈಜಿಂದ ಲಾಸ್ಟ್ ಇಯರ್ ಪೂರ ಇತ್ತಣು ಎಲ್ಲೇ ಓದುವೆಮ್ಮ ಪ್ಲೀಸ್ ಇನಿ ಟಯರ್ಡ್ ಆತೆ ಅಮ್ಮ ಅದು ಪೂರ ಲಾಸ್ಟ್ ಇಯರ್ ರಾಗ ಇತ್ತಣು ಈ ವರ್ಷ ನನ್ನೆಲ್ಲ ಬೈದಜಿ ಟಚ್ಕೊಳ್ ಬರ್ಪುನಲ್ಲ ಹೊರ್ಚಿ ಅಂಚ ಐತೆ ಬೇಜೇನ ಬೇಳೆ ಮನ್ಪೆ ಓಕೆನಾ ದಿಕ್ಕದು ಕ್ಯಾಸ್ ಹಿಡ್ದೀದು ರೂಮ್ ಪೋದು ಒಂದು ಆನ್ಸರ್ ಕಲ್ಪು ಒಂದು ಪಂದು ಬೈದೆ 5 minutes ಅಂಡು ನನ್ನೆಲ್ಲ ಮುಗಿದು ಜಾನನ ದೂರ ಪೋತ್ ಕೇಳ್ಮೆ ಈರಿ ಅಂಶಲ ತೆಲ್ಪುನು ರೋಡ್ ಪೋಪುನ ಕುಲ್ಗೆಲ್ಲ ತೆಲ್ಪಿರ್ ಮಾರಯ್ಯ ರಕ್ಕ ಸೇರ್ನ ಲೆಕ್ಕ ತೆಲ್ಪುನ್ ತುಲ ಕೇಂದುಪ್ಪು ನಿಕಲೆಗ್ಲ ಸರಿ ಗಮನ ಕೊರೋಣ ಆಂಡ್ ಆ್ಯಕ್ಚುಲಿ ಪೋಯಿ ನಮ್ಮ ಕಲ್ವೇರನ್ ಪತ್ತಗ ದಾದ ಮಲ್ತೊಂದುಲ್ಲೆರ್ದು ಕಾಕ್ಕೆಕ್ಕು ಆಯ್ತು ಆಂಡ ಗೊಬ್ಬೊಂದುಲ್ಲನಾ ಲೈಫ್ ಓದುನಾಗ ಬಾಲ್ ಪತ್ತೊಂದು ಓದುನ ಕಲೆನ್ ತೂತಾರ ಗೊಬ್ಬುನ ಬಾಲೈ ಸತ್ಯಪ್ಪನಿಗೆ ಆಂಡ ಏನ್ ತಲ್ಪಾಯ್ನ ಬೇಗ ತೂಲ ಆರಾಮ್ಸೆ ಮಲ್ಪೊಚ್ಚಿ ನಾ 10 o'clock ಮುಟ್ಟ ಆಪುನ್ ಬೊಕ್ಕ ಫಿನಿಶ್ ಮಲ್ಪು ಬಾಲ್ ಬಿಡು ಬಾಲೆ ಓಕೆ ಫಿನಿಶ್ ಇಟ್ ತುಯಾರ ಮೋನೆ ತೂಯಾರ ಆಯ್ನ ಸತ್ಯ ಬಲ್ಲೆ ಮೋನೆ ತೂಯಾರ ನಿಕುಲು ಎಂಚೋ ಉಂಡು ಚೂರು ರಾಂಡಲ ಉಂಡ ಇಂಟ್ರೆಸ್ಟ್ ಚೂರ್ಲ ಹೆಜ್ಜಿ ಎಂಕ ಓದಾರೆ ಆಯ್ಗೆ ಓದಾರೆ ಯಾನೆನ್ನು ಯಾನ್ಲ ಒಂಚೂರು ಅಮ್ಮಗೆ ಓದುನ ವಿಷಯ ಒಂಚೂರು ಉಪದ್ರ ಕೊರ್ತೆ ಪಂಡ ಮಸ್ತ್ ಲೇಜಿ ಯಾನು ಓದರೆ ಅವು ಕರ್ಮ ರಿಟರ್ನ್ಸ್ ಪನ್ಪಿರುತ್ತೆ ಅಂಚೆ ನಮಗೆ ಕಲ್ಪುವೆ ಬಟ್ ಆಯ್ಲ ಲೇಜಿ ಎನ್ನ ಲೆಕ್ಕನೆ ಕಲ್ಪೆ ಹುಷಾರಲ್ಲೇ ಬಟ್ ದಾದ ಪಂಡ ಆಯ್ಗೆ ಯಾನ್ ಪನೋಡು ಸ್ಟಡಿ ರೀಡ್ ಓಪನ್ ಯರ್ ಬುಕ್ ಒಂದು ಕಲ್ಪು ಅವು ಕಲ್ಪು ಅಂದು ಯಾನ್ ಒಟ್ಟು ಯಾನ್ ಪಿರಾವ್ದು ಪೊಡೆ ನಮ್ಮಲ್ಲಿ ಹೆಂಗೆ ಕಂಚನೆ ಇತ್ತೀನಿ ನಾ ಪಿರಾವ್ದೇ ಇತ್ತೇನೆ ನಾ ಎಜುಕೇಷನ್ ಕಂಪ್ಲೀಟ್ ಆಯ್ನೆಟ್ಟಲ್ಲ ಸೊ ಕರ್ಮ ರಿಟರ್ನ್ಸ್ ಯಾನ್ಲ ಮೇ ಬಿ ಅಂಚನೆ ಒಪ್ಪೆ ಎಂಕ ಫೀಲ್ ಆಪುಂಡು ಏಪಲ ಸುಳ್ಳು ಹತ್ತು ತುಲೆ ಅವು ಪನ್ಪೇರತೆ ಎಂಕುಲ್ ಮಲ್ದಿನ ಎಲ್ಲೋ ಮಿಸ್ಟೇಕ್ ಆಂಡಲ್ಲ ಅವು ನಮಗೆ ಪಿರ ತಿಕ್ಕದೇ ತಿಕ್ಕೊಂಡ್ಗೆ ಅವು ಎಲ್ಲಿಯಾದು ಪಡೆ ಎಲ್ಲಿಯ ಪಿರ ತಿಕ್ಕೊಂಡು ಮಲ್ಲ ಮಿಸ್ಟೇಕ್ ಮಲ್ತುನ ಮಲ್ಲ ಪಿರ ತಿಕ್ಕೊಂಡು ಬೇತೆ ದಾಲ ವಿಷಯ ಯಾನಾರಿಗೆ ಉಪದ್ರ ಕೊಡ್ತುಜಿ ಜಸ್ಟ್ ಓದುನ ವಿಷಯ ಒಂಚೂರು ಮಸ್ತ್ ಉದಾಸೀನ ಎಂಕ್ ಬುಕ್ಸ್ ಪಂಡ ಮಸ್ತ್ ಅಲರ್ಜಿ ಅಂಚ ಅದು ಓದುಜಿಂದ ಮಿನಿ ಪಿರ ಬೂರುಂಡ ಮಿನಿ ಎಜುಕೇಷನ್ ಅಂದು ಒಂಚೂರು ಮಸ್ತ್ ಪಿರಾವ್ದೇ ಇತ್ತೇನೆ ನಾ ಫುಲ್ ಎಜುಕೇಷನ್ ಆಯ್ನೆಟ್ಟಲ್ಲ ಅಮ್ಮನ ಪಿರಾವ್ದೇ ಇತ್ತೇರು ಅಂಚ ಐತೆ ಯಾನ್ ಎಂಕ ಏಪಲ್ಲ ನೆನಗೆ ಗಡಿ ಅನ್ಕೂಲೊಂದು ಎನ್ವೆಶ ಯಾನೇನು ಅಮ್ಮಗೆ ತುಪ್ಪದ್ರ ಕುರ್ತೆ ಓದುನ ವಿಷಯ ಅಂಚ ಇಂಬೆಲ್ಲ ಎನ್ನಾತಿಜ್ಜೆ ಬಟ್ ಒಂಚೂರು ಯಾನ ಆಯ್ನ ಪಿರಾವ್ದು ಪೋಡ್ ಆಪುಂಡು ಅವೇ ಎಂಕ ಪಿರ ತಿಕ್ಕೊಂದುಂಡಿತ್ತೆ ಸೇಮ್ ತಿಕ್ಕೊಂದುಂಡು ಅಂದು ಅಂಚ ಅದು ಬಾಕಿದ ಓ ವಿಷಯದಲ್ಲಿ ಒಪ್ಪದ್ರ ಕೊಡ್ತುಜಿ ಯಾನಾರಿಗೂ ಒಂದೊಂಜಿ ಮಾತ್ರ ದಿಸ್ ಇಸ್ ಕಾಲ್ಡ್ ಕರ್ಮ ನಾನು ಟಿ ವಿ ಪಾಡುವೆ ಹೆಂಗೆ ಬೋರ್ ಅವನುಂಡು ಐ ಓದಡು ವೇರ್ಸ್ ದ ರಿಮೋಟ್ ಅಲ್ಲ ರಿಮೋಟೇ ತಿಕ್ಕುಜಿ ಎನ್ನ ಮಗೆ ಅವರ ದೆಂಗಾದೀಪೆ ರಿಮೋಟ್ ಗೊತ್ತುಂಡೆ ಆಗ ಜೆಲಸ್ ಆಪುನಿ ಆ ಟಿ ವಿ ತೂಂಡ ಬಟ್ ಯಾನ್ ತೂ ಎನ್ನ ಮಗೆ ಅಮ್ಮ ಬಲ್ಲ ನಾಟಕ ಪೂರ ಯಾವು ಓದಿಯನಾ ಅಮ್ಮ ಬಂದ ಕಿಂದರಿ ಜೋಗಿ ಏತ್ ಶೋಕದ ಲೈಫ್ ಅತ್ತ ನಿನ್ನ ಬೆಸ್ಟ್ ಫ್ರೆಂಡ್ ಏರ್ ಬಾಲೆ ಹಲೋ ನಿನ್ನ ಬೆಸ್ಟ್ ಫ್ರೆಂಡ್ ಏರ್ ಆದು ಪೋಡ್ ಬಾಲೆ ಯಾನ್ ಪನ್ಪೆ
ಅವು ಪೂರ ಬರ್ಚಿ ನಿನ್ನ ಬೆಸ್ಟ್ ಫ್ರೆಂಡ್ ಏರ್ ಆದು ಪೋಡ್ಬಾಲೆ ಬುಕ್ ಬುಕ್ಸ್ ಬೆಸ್ಟ್ ಫ್ರೆಂಡ್ ಮಲ್ತೋನ ಅಪ್ಪಗ ಲೈಫ್ ಮಸ್ತ್ ಹ್ಯಾಪಿ ಆದು ಪೋಡು ಕುಲ ಮನಿ ಪಂದೆ ಪನಿತ್ ಆನ್ಸರ್ ಆಂಡಾವು ಇತ್ತೆಟು ದಾದ ಮಲ್ತೀನಿ ಬಾಲೆ ಯು ಟುಕ್ 15-20 minutes ಫಾರ್ ಒನ್ ಆನ್ಸರ್ ದಾದ ಗೊಬ್ಬೊಂದಿತ್ತನಾ ಕೆಪ್ಪೆ ಕುಲ್ಲಾವೆತ್ತೆ ಓಕೆ ವಿಡಿಯೋ ಯಾವ ಎಂಟ್ ತೂಲಗೆ ಆಣಗ್ ನಿಜ ಯಾನ್ ಗೊಬ್ಬೊಂದಿತ್ತೆ ಪಂಡ ಇಕ್ಕೆ ಪಿರ ಆನ್ ಮಲ್ತೀನಿ ಯಾನ್ ನಿಜ ಗೊಬ್ಬೊಂದಿತ್ತಾರ ಬಾಲೆ ಬಾಲೆ ಸತ್ಯ ಪನ ಈಯಾದೆ ಏಪ ಬುಕ್ ದೆತ್ತದು ಓದುವ ಸತ್ಯ ಒಂದು ಕ್ವಶನ್ ಎಂಕೆ ನಮ್ಮಕೇನೊಂದಿತ್ತೇರು ಈಯಾದೆ ಈ ಏಪ ಬುಕ್ ದೆತ್ತದು ಓದುವ ಅಂದು ಸೇಮ್ ಕ್ವಶನ್ ಯಾ ನಿಕ್ಲಕೇನೊಂದುಲ್ಲೆ ಈಯಾದೆ ಈ ಏಪ ಬುಕ್ ದೆತ್ತದು ಓದುವ 20 years ಅಪ್ಪಗನೆ ಸೀರಿಯಸ್ನೆಸ್ ಬರ್ಪುನು 20 years ಆದ್ನೆಟ ನಮ್ಮ ಬಿಂದಾಸ್ ಪಬಕ ನೋ ಐ ಹ್ಯಾವ್ ಟು ಸ್ಟಡಿ ಹ್ಯಾವ್ ಟು ಡು ಸಮಥಿಂಗ್ ಅಂಡ್ ಬರ್ಪುನು ಆಫ್ಟರ್ 20 years and choppare balli bale no that's bad actually that's bad no don't be like that ave yan serious at panpunu ಬೇಗ ಅವರ ಕಲ್ಪುಲೆ ಅನ್ ಬುಕ್ ಮುಚ್ಚುದು ಬೊಕ್ಕ ಆರಾಮದುಪ್ಪೆ ಓಕೆ ತೂಲಗ್ಗೆ ಆಯ್ನ ಒಂದು ಪೂರ ಬೋರ್ಡ್ ಎಂಕಿ ಅನ್ ಅರ್ಧ ಇಕ್ಕೆ ವಿಡಿಯೋ ಮಲ್ತೊಂದುಲ್ಲೆ ಆಫ್ಟರ್ 3-4 years ಯಾನಿಕ್ ತೊಚ್ಪಾವೆ ತೂಲ ಈ ಎಂಚ ಆಕ್ಟಿಂಗ್ ಮಲ್ತೊಂದಿತ್ತ ಓದದು ಜನ ಐತೆ ಬೈದಿಂದ ವಾದೈರಿ ಬತ್ತೆನ್ನ ಕೈತಲ್ ಯಾನ್ ಜೋರಾಂಡ ದಾದ ಮಲ್ಪೆ ಪನ್ ತುಕ ಮೊಕಲೆಗ್ ಪನಗೆ ಯಾನ್ ಜೋರಾಂಡ ದಾದ ಮಲ್ಪೆ ಪೈಡ್ ಅನ್ ಕೊರ್ಪು ಜನ ಎಂಚ ಪೈ ಯಾನ್ ನೆರ್ಪೆನ ಹಾಕುವೆನ ಬಾಲೆ ಸತ್ಯ ಪನಿ ಆ ಜೋರ್ ಪನ ತುಕ ಹಾಕುನ ಕಮ್ಮಿ ನೆರಡೆನೆ ಕೇನರೆ ಅಪ್ಪು ಜೊತ ನಾನು ಹಾಕೊಂಡೆ ಎಂಚೊಪ್ಪು ನೆರಡೆಗೆ ಬಲ್ಪೆ ನಮಗೆ ರಡ್ಡು ನೆರಿ ಕುಡ್ಲ ಆಯ್ನ ಕಣ್ಣುಡು ಫುಲ್ಲು ಜಲಪಾತ ಜಿಂಜುದುಪ್ಪುಂಡು ಹರಿಹರೆ ಸ್ಟಾರ್ಟ್ ಕೋಳೆ ರಡ್ಡು ನೆರಿಯೇ ಬುಕ್ಕುಡು ರಡ್ಡು ಬಿಂದು ಬೂರ್ದುಂಡು ಯಾನ್ ಮನೀತು ಜಿ ತನೀಶ್ ಬುಕ್ಕುಡು ರಡ್ಡು ಡ್ರಾಪ್ ಬೂರು ನಿನ್ನ ಕಣ್ಣುದ ಯಾನ್ ತೂವ ನಿನ್ನ ಲೆಕ್ಕ ಆಕ್ಟಿಂಗ್ ಮಲ್ತೀನಿ ನಾನು ಆಕ್ಚುಲಿ ತೂತೆ ದೀಲಾ ಓಕೆ ದೀಲಾ ತನೀಶ್ ಡ್ಯಾಡ ನೆರ್ಪೆ ದೀಲಾ ಕೀಪ್ ಇಟ್ ಬ್ಯಾಕ್ ಓಕೆ ದೀಲಾ ಹಾಲಾಂಡ ಬೊಕ್ಕ ಡ್ಯಾಡ ನೆರ್ಪೇರಿ ಓಕೆ ಕಮ್ಮಲ ಒಲ್ತು ದೇತಾವು from how did you get it money ಕೊರ್ದತಾ ಡ್ಯಾಡಾ ಕೊರ್ನಿ ಕಾಸು ಡ್ಯಾಡನ ಕಾಸು ಡ್ಯಾಡಗೆ ಕೊರ್ಪನ ಬಲೂನ್ ಪಾಪ್ ಮಾಡಿದ್ರೆ ಹಲೋ ಡ್ಯಾಡನ ಕಾಸು ಡ್ಯಾಡಗೆ ಗಿಫ್ಟ್ ಕೊರ್ಪುನ ಏರ್ಲ ಕೊರ್ಪೆರವ್ तार पन्नी ओके चुपचाप से आप दादा बैठो यार इंदिड पनपे तूला सरिया तप्पा अंद आप चुपचाप से बैठो और मैं क्वेश्चंस आस्क करती हूँ आप टेल करती हूँ हंस माय हिंदी नथिंग अयान केन इतने तुला मैं आपको क्वेश्चंस अवे रोंगा प्रश्न आत प्योर एयर पाते हुए तनिष मैं आपको प्रश्नों पूछती हूँ आप उत्तर पोक्कड़े तेलके बत्ती जिनेला तेलपोची तेलके बत्ती जिनेला तेलपोची Oh my God, I'm wasting my time. ಟೈಮ್ ಮಸ್ತು ವೇಸ್ಟ್ ಆಡಿ ಆನ್ ಆನ್ಸರ್ ಕೇನ್ವೆ ಬೊಕೈನಿತ ವಿಡಿಯೋ ಏಕ ಸ್ಟಾರ್ಟ್ ಮಾಡಿದೀನಿ ಕೂಡ ಅಂಚನೆ ದಾಯ್ ಬೈತೀನಿ ಕಲ್ಪದೆ ಅಂತ ಯಾನ್ ಪಿದಾಯ್ ಬತ್ತೀನಿ ಏತ್ ಸಲ ಕಲ್ಪವನು ತನೀಶ್ ಒಂದುವೇ ಬೇಲೆನಾ ಇಂಕ್ ಅಂಚನೆ ನಮ್ಮ ರೂಮ್ ಪೋಯಿ ಮೂಲ್ ಬೊರ್ಚಿ ಹಾಲ್ಡು ವಾಸ್ತು ಸರಿ ರೂಮ್ ವಾಸ್ತು ಸರಿ
ಓಕೆ ಯಾನ್ ಅಂಚನೆ ಕ್ಯಾಮರಾ ಐತೆ ಎನ್ನ ಸೈಡ್ ಆಯ್ತು ತಿರ್ಗಾಯಿನಿ ಪಂಡ ಈಮೇನ ನನ್ನ ಟೈಮ್ ವೇಸ್ಟ್ ಆಪುಂಡು ಆಯ್ಗೆ ಗೋದಾರೆ ಉಂಡು ಬೊಕ್ಕ ಕಿಚನ್ ಉಂಡು ಬೇಲೆ ಉಂಡು ಬೊಕ್ಕ ಆಯ್ತಾನೆ ಅಡುಟ್ ಒಂಚೂರು ಆಡಲ್ಲ ಟಿ ವಿ ತೂವರೆ ಉಂಡು ಟೈಮ್ ಪಾಸ್ಗೆ ಬೊಕ್ಕ ಈ ವಿಡಿಯೋ ಯಾನ್ ಏಪ ಸ್ಟಾರ್ಟ್ ಮಲ್ತದೆ ಕೋಡೆ ಬೈಯಡ್ ಸ್ಟಾರ್ಟ್ ಮಲ್ತಿದ್ದೀನಿ ಅಂಚ ಐತೆ ಎಂಡ್ ಮನ್ಫೆ ಫೈನಲಿ. ಸೊ ಥ್ಯಾಂಕ್ ಯು ಸೋ ಮಚ್. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಮಾತ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಈ ವಿಡಿಯೋನು ಶೇರ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲಾಟ್ಸ್ ಆಫ್ ಲವ್ ಸೀಸನ್.